ಟ್ರೈನ್ ಉಂಟು ಪುಲ್ವಾನ. ಹಾಯ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇತ್ತೆ ರಾತ್ರಿ ಆಯ್ತಂಡು ಇತ್ತೆ ಓಡೆ ಪಿದಾರ್ದ್ರೆ ನಿಕ್ಲ ಕೇನು ನೆಂತೊಂದಿಪ್ಪರು ಯಾನಿತ್ತೆ ಆಳ್ವಾಸ್ದ ವಿರಾಸತ್ ಪಂದು ಒಂಜಿ ಫಂಕ್ಷನ್ ಉಂಡು ಆಳ್ವಾಸ್ ಕಾಲೇಜ್ಡ್. ಸೊ ಅಂಚ ಇಕ್ಕು ಪೋಂದುಲ್ಲೆ ಬಲೆ ಪೋಯಿ ಅಲ್ಪ ಎಂಚ ಉಂಟು ಎಂಚ ಪೂರ ದಾಯ್ತ ಪೂರ ದೀತೇರು ಪೂರ ನಿಕ್ಲೇರು ತೋಚ್ಪಾಬೆ. ವೆಜ್ ಇಲ್ಲ ಹೆಜ್ಜೆಲ್ಲ ಹೋಗಿಲ್ಲ. ತರಕಾರಿ ತರಕಾರಿ ಮೂಲ ಬೀಚ್ ಎಲ್ಲ ಪೂರ ಕಮ್ಮಿ ಕಮ್ಮಿ ಉಂಟು ಮಾರ್ರೆ. ಇಂಚು ಕೂತ್ತದೆ ಕೈ ಕಲ್ಲಿ ಆ ಎಣ್ಣ ಕೈ ತಂದಿ ಸಾಕತ್ತದು. ನೀರು ಆಡುವೇರು ಬಲ್ಪು ಕೂಡ ಸೈಡ್ 1 ಇಂಚಿನ
మంచిగా అవుతుండు. बच्चे कन्ना आया अपनो लाइफ कलर भी अच्छा ओरिजिनल को सखत अदुंडता ओरिजिनल को गदाड़ो बटरफ्लाई अलग पिज्जा ಜನರಲ್ಲಿ ಇರುತ್ತೆ ಈ ಸಲ ಇಲ್ಲ ಇಲ್ಲೇ ಅಲ್ಪ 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 ಹೋಯ್ನ ಸಲ ಇತ್ತು ಡ್ರೆಸ್ ಅಂಗಡಿಯಲ್ಲಿ ಕಾಸಿತ್ತು ನಮ್ಮಲ್ಲಿ ಒಂದು ವರ್ಷವಾಗಿ ಆಗುತ್ತೆ ಅದು 180 ರೂಪಾಯಿಗೆ ಬೆಡ್ಶೀಟ್ ಕೈ ಕಾವ ಎಷ್ಟಿದಕ್ಕೆ ಕಿತ್ತಾ 100 ರೇಟ್ ಜಾಸ್ತಿ बाहर वाला सामान नहीं एयरलाइन